ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಗಿ ಕ್ರಿಶ್ಚಿಯನ್ ಯೂಟ್ಯೂಬ್ ಚಾನಲ್. ಮಾತಾಡಿರ ನಮಸ್ಕಾರ. ಇಂಚೋಲ್ಲರು ಮಾತಾಡಲ್ಲ ಇನಿ ತಂತೆ ಬರ್ಸ ಮತ್ತು ಕಮ್ಮಿ ಆತನು ಮರಣೆ ಭಯಂಕರ ಬರ್ಸ ಬರೋಂದಿತ್ತು ನಿತ್ಯ ಕಮ್ಮಿ ಆತನು. ಈ ಲಾಗ್ದಾದ ಬಂದಾಗ ಎನ್ನ ಲೈಫ್ ಸ್ಟೋರಿಡು 2 ಎಪಿಸೋಡ್ ಆದಿತ್ತು. 2 ಎಪಿಸೋಡ್ ಆಯ್ಬೊಕ್ಕ ನಮಕ್ ಬೇತ ಲಾಗ್ ಉಪ್ಪುನಾಗ ಡೇಟ್ ಬುಡಿಯರ್ ಆಯ್ಜಿ ಈ ಲಾಗನು ಏರ್ ಮಾತ ಫಸ್ಟ್ ಸೆಕೆಂಡ್ ಪಾರ್ಟ್ ತೂತು ಜರ ಅವೇನು ತೂಲೆ ಐದು ತೂಯಿ ಬೊಕ್ಕನೆ ಈ ಪಾರ್ಟನ್ನು ತೂಲೆ ಅವೇ ಯಾನ್ ಲಾಸ್ಟ್ ಟೈಮ್ ಪಂಡಿಲ್ಲಕನಿ ಎಡಿಟಿಂಗ್ ಯಾನ್ ಕಲ್ತೆ ಎಡಿಟಿಂಗ್ ಮಲ್ತೀನಿ ಓಲ್ ಪಂಡದ ಮಸ್ತ್ ಚೆನ್ನಾಗಿ ಏನೊಂದಿತ್ತೇರು ಎಡಿಟಿಂಗ್ ಯಾನ್ ಮಲ್ತೀನಿ ನಮ್ಮ ಕುಡ್ಲಾಡು ಶರವ್ ಟೆಂಪಲ್ದಲ್ಲಿ ಪಂಜು ಓಮ್ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್ ಆ್ಯಂಡ್ ಇನ್ಸ್ಟಿಟ್ಯೂಟ್ ಪಂದಿತ್ತು ಆ್ಯನಿಮೇಷನ್ ಇನ್ಸ್ಟಿಟ್ಯೂಟ್ ಪಂಡದು ಅಲ್ಪ ಯಾನ್ ಕಲ್ತೀನಿ ಅವೇ ಯಾನ್ ಅಲ್ಪ ಎಡಿಟಿಂಗ್ ಕಲ್ತಿ ಬೊಕ್ಕ ದಾದ ಮಲ್ತೆ ಪಂಡ 1 ವರ್ಷ ಎಂಕ್ ಓಲ ಜಾಬ್ ಆಪರ್ಚುನಿಟಿ ಇಚ್ಚಂಡು ನಾನು ಎಲ್ಲಡೆ ಇತ್ತೆ ಇಲ್ಲಡೆ ಒಂಜಿ ಸಿಸ್ಟಮ್ ಇತ್ತಂಡು ಒಂಜಿ ದುಂಬದ ಡೂಮ್ ಟೈಪ್ದ ಒಂಜಿ ಸಿಸ್ಟಮ್ ಇತ್ತಂಡು ಐಟ್ ಮಾತ ಏನು ಐಟು ಹೈ ಲೆವೆಲ್ದಾಲ ಆವೊಂದಿಚ್ಚಂಡು ಬಟ್ ಇಲ್ಲಿ ಫೋಟೋಶಾಪ್ ಅಂಚ ಮದ್ದ ಆವೊಂದಿತ್ತು ನಾತಿ ಪಗ ಐಟ್ ಒಂಚೂರು ಚೂರು ಎಲ್ಲಿ ವರ್ಕ್ ಮಾತ ಮಲ್ತೊಂತೆ ಆಲ್ಬಮ್ ಡಿಸೈನ್ ಮಾತ ಎಲ್ಲಿ ಅವು ಆವೊಂದು ಇಜ್ಜಂಡು ಮಸ್ತ್ ಬಂಗ ಆವೊಂದಿತ್ತಡು ಅಂಚ ಏನು ಐಟ್ ಮಲ್ತೊಂದಿತ್ತೆ ಐಡ್ದು ಬೊಕ್ಕ ಒಂದು ಆಯ್ಜಿ ಸಿಸ್ಟಮ್ ಒಂಜಿ ಮಲ್ಪೊಡು ನಾಂಡು ಒಂಜಿ ಎಲ್ಲಿ ಸಿಸ್ಟಮ್ ಮಲ್ಪೊಡು ಬಟ್ ಸಿಸ್ಟಮ್ ಮಲ್ಪೆರ ನಮ್ಮಡ ಆತು ಕ್ಯಾಶ್ ಅಪಗಿಚ್ಚಂದೆ ಅವನ ಒಂಜಿ ಸಿಸ್ಟಮ್ ಯಾನ್ ರೆಡಿ ಮಲ್ಪೊಡು ನಿತ್ತಂದಾಂಡ ಎಡ್ಡ ಸಿಸ್ಟಮ್ ಯಾನ್ ರೆಡಿ ಮಲ್ಪೊಡು ನಿತ್ತಂಡ ಮಿನಿಮಮ್ 1 ಲಕ್ಷ ಬೋಡಿತ್ತು ಅಪ್ಪಗ ಆತು ನಮ್ಮಡ ಮಲ್ಪೊನಂಚಿನ ಸಾಧ್ಯತೆ ಇಜ್ಜಂಡು ಏರ್ಲ ನಮಕ್ ಕೊರ್ಪುನಕಲ್ಲ ಇಜ್ಜಿ ಅಂಚ ಅದು ಯಾನ್ ಆಸೆನು ಬುಡಿಯ ಅವ ಒಂದಿತ್ತೆ ಪಂಡದು ಅಂಡ ಇತ್ತಿನ ಸಿಸ್ಟಮ್ನ ಅಪ್ಡೇಟ್ ಎಂಚ ಮಲ್ಪೊಡು ಪಂಡದೊಂಜಿ ಪ್ಲ್ಯಾನ್ ಮಲ್ತನು ಪ್ಲ್ಯಾನ್ ಮನ್ಪುನಾಗ ಐಕ್ ಎಂಕ್ ಸಪೋರ್ಟ್ ಕೊರ್ನಾರು ಪುನೀತ್ ಪವೆದೆ ಪಂಡಾರು ಐತನೇ ಟೆಕ್ನಿಷಿಯನ್ ಕಂಪ್ಯೂಟರ್ ಟೆಕ್ನಿಷಿಯನ್ ಆರು ಅಪ್ಪಗ ಆರು ಎಂಕ್ ಐಡಿಯಾ ಕೊರ್ದು ಎಂಚ ರೆಡಿ ಮಲ್ಪೊಲಿ ಪಂಡ ಒಂಜಿ ಎಲ್ಲಿಯ ಸಿಸ್ಟಮ್ ರೆಡಿ ಮಲ್ತರು ಒಂಚೂರು ಗ್ರಾಫಿಕ್ಸ್ ಕಾರ್ಡ್ ಮಾತ ಪಾಡ್ದು ಮಲ್ತನು ಅಂಡ ಐಟ್ಲ ನಮಕ್ ಎಡಿಟಿಂಗ್ ವೀಡಿಯೋ ಎಡಿಟಿಂಗ್ ಮಲ್ಪೊಲೆಕ ಇಚ್ಚಾನು ಜಸ್ಟ್ ಫೋಟೋಶಾಪ್ ಮಾತ್ರ ಮಲ್ಪೊಲಿತ್ತು ಬಟ್ ಓಕೆ ಒಂತೆ ಫೋಟೋಶಾಪ್ ಮಲ್ತೊಂತೆ ಐಡ್ದು ಬೊಕ್ಕ ಎಂಕ್ ಹೋಮ್ ಎಂಟರ್ಟೈನ್ಮೆಂಟ್ ಡ್ಯಾನೆ ಎಡಿಟಿಂಗ್ ಕಲ್ತೊಂದುಪ್ಪನಾಗ ಒಂಜಿ ಜನ ಎಂಕ್ ಪರಿಚಯ ಆದಿತ್ತೇರು ಅವು ಶೃಂಗೇರಿದ ರವಿ ಪಂಡದು ಆರು ಎಂಕ್ ಒಂಜಿ ದಿನ ಕಾಲ್ ಮಲ್ತೇರು ಇಂಚ ಯಾನ್ ಸ್ಟುಡಿಯೋ ಮಲ್ತೊಂದಿಲ್ಲ ಶೃಂಗೇರಿಡ್ ಅಂಚ ಎಡಿಟಿಂಗ್ ಬರ್ಪಾರ ಪಂಡದು ಅಪ್ಪಗ ಎಂಕ್ ಆಂಡ್ ನಮಕ್ ಮೂಲೆಂತ್ ದಾಲ ಮಲ್ಪೆರ ಆಪುಜಿ ಅಪ್ಪಗ ಅಂಚಿ ಪೋಯಿ ನಾನು ಅಪ್ಪಗ ಅಂಚ ಯಾನ್ ಅಡೆ ಪೋಯೆ ಶೃಂಗೇರಿಗೆ ಪೋಯೆ ಆರ್ನ ಸ್ಟುಡಿಯೋ ಮಾತಿತ್ತಂಡು ಅಂಚ ಸ್ಟುಡಿಯೋಡ್ ವರ್ಕ್ ಮಲ್ಪೆರೆ ಪೋಡೋದು ಎಡಿಟಿಂಗ್ ಮಲ್ಪೆರೆ ಪೋಡೋದು ಪೋಯೆನು ಅಂಚ ಎಂಕ್ ಅಲ್ಪ ಸ್ಟಾರ್ಟಿಂಗ್ ಎಡಿಟಿಂಗ್ ಮಲ್ಪುನಾಗ ಎಂಕ್ ತಿಕ್ಕನಂಚಿನ ಪ್ರೈಸ್ 150 ರೂಪಾಯಿ ಒಂಜಿ ವೆಡ್ಡಿಂಗ್ ಎಡಿಟಿಂಗಿಗೆ ಇತ್ತದ ಟ್ರೆಂಡಿಂಗ್ಡ್ ಎಂಚಿನ ಉಂಡು ಪಂಡಾಗ ಇತ್ತೆ ನಮ್ಮ ಕುಡ್ಲಡ್ ಮಾತ ಎಂಚುಂಡು ಪಂಡ ಒಂಜಿ ಎಡಿಟಿಂಗ್ ಮಲ್ತಂದಾನು ಒಂಜಿ ವೆಡ್ಡಿಂಗ್ ಎಡಿಟಿಂಗ್ ಮಲ್ತಂದಾಂಡ 3000-4000 ಮುಟ್ಟ ಉಂಟು ಒಂಜಿ ವೀಡಿಯೋ ಎಡಿಟಿಂಗಿಗೆ ಆತ ಬೇಲೆಲ್ಲ ಉಂಡೈಟ್ ಅಂಡ ಎಂಕ್ ಅಲ್ಪ ಆ ರೇಟ್ ಇಚ್ಚಿ ಆ ರೇಟ್ ದಯ ಪಂಡ ಅವಳು ಟೋಟಲ್ ಆದ ಎಡಿಟಿಂಗ್ ತಿಕ್ಕುನಿ 700 ರೂಪೀಸ್ ತಿಕ್ಕೊಂಡಿದ್ದೀನಿ ಅಲ್ಪ ಇತ್ತೆಲ್ಲ ಮಲ್ಲ ಪ್ರೈಸ್ ಇಚ್ಚಿ ಅಲ್ಪ ಬಟ್ 700 ರೂಪೀಸ್ ತಾನ ತಿಕ್ಕೊಂಡಿದ್ದೀನಿ ಐಟ್ ಎಂಕ್ 650 ರೂಪಾಯಿ ಕೊಡ್ತು ಬಾಕಿತ್ನ ಎನ್ನ ಖರ್ಚು ತೊಗೊಂಡಿದ್ದೀರಿ ಪಂಡ ಫುಡ್ ಇಲ್ಲಡ ಮಂತ್ ಕೊರಂತೇರಿ ಬೊಕ್ಕ ರೂಮ್ ನಾನು ಅಲ್ಪ ಇತ್ತನು ಐಟೆ ಸ್ಟೇ ಆವಂದಿತ್ತೇನು ಅಂಚ ಇತ್ತನು ಬಟ್ ಎಂಕ್ 150 ರೂಪಾಯಿಗೆ ಯಾನ್ ಶೃಂಗೇರಿಡ್ ಹೋದು ವರ್ಕ್ ಮಲ್ಪುನ ಎಂಕ್ ವರ್ಕೌಟ್ ಆಗ್ತು ನಿಜವಾಗ್ತು ನಾನು ಒಂಜಿ ದಿನಕ್ಕೆ ವೀಡಿಯೋ ನಾವು ಒಂಜಿ ವೆಡ್ಡಿಂಗ್ ವೀಡಿಯೋ ಒಂಜಿ ಮೂಜರ ಗಂಟದ ವೆಡ್ಡಿಂಗ್ ವೀಡಿಯೋನ ಕಟ್ಟಿಂಗ್ ಮಲ್ತು ಸಾಂಗ್ ಪಾಡ್ ಪಂಡ ಅವು ಈಸಿ ಇಚ್ಚಿದೆ ಪಂಡ ಆತು ವರ್ಕ್ ಉಂಡು ಒಂಜಿ 2 ದಿನ ತನಕ ಬೇಲೆ ಉಂಡು ಕರೆಕ್ಟ್ ಆದ ಮಲ್ತೊಂಪೋಣ ನಾಡ ಅಪ್ಪಗ ಎಂಕ್ ಮಸ್ತ್ ಬಂಗಾನು ದಾದ ಮಲ್ಪುನು ನಾನು ಅಪ್ಪಗ ಯಾನ್ ದಾದ ಮಲ್ತೆ ಅಂದ ಪಂಡ ಒಂಜಿ ವರ್ಕ್ ಗತ 150 ರೂಪೀಸ್ ತಿಕ್ಕನಿ ಅವೇ ದಿನೊಟ್ಟು ಮೂಜು ವರ್ಕ್ ಮಲ್ತಂದಾಂಡ ನಮಕ್ ಒಂಜಿ 500 ಸಮಥಿಂಗ್ ಅಲ್ಲ ತಿಕ್ಕೊಂಡತ್ತ ದಿನಕ್ಕೂ ಒಂಜಿ ನರಮನೆಯಾಗ ದಿನಕ್ಕೆ ಒಂಜಿ 600 ರೂಪಾಯಿ ಬೆಂದಿಜಿಂದಾಂಡ ದಾದ ನಾನು ಎಂಕ್ ಅಪ್ಪಗ ಯಾನ್ ಎಂಚ ಪ್ಲ್ಯಾನ್ ಪಾಡ್ಯಾಂಡ ಅಂಚ ಪ್ಲ್ಯಾನ್ ಪಾಡ್ಯಾನು ಅಂಡ ದಿನಕ್ಕೆ ಯಾನು ಮೂಜು ವರ್ಕ್ ಮಲ್ಪೊಡು ಪಂಡದು ಅಂಚ ಯಾನ್ ಕಾಂಡೆ ಆಜರೆ 7 ಗಂಟೆಗೆ ಮಾತ ವರ್ಕ್ ಕುಲ್ಲುದು 7 ಗಂಟೆಗೆ ಸ್ಟಾರ್ಟ್ ಮಲ್ತನ ಪಂಡ ಒಂಜಿ ವರ್ಕ್ ಯಾನ್ ಡಿವಿಷನ್ ಮಲ್ತೆ ಪಂಡ ಒಂಜಿ ವರ್ಕ್ ಯಾನ್ 4 ಗಂಟೆಡೆ ಮುಗಿಪೊಡು 4 ಗಂಟೆದ ಪ್ಲ್ಯಾನ್ಡ್ ಯಾನ್ ಎಡಿಟಿಂಗ್ ಮುಗಿಪೊಡು
ಪಂಡದು ಯಾನು ಪ್ಲ್ಯಾನ್ ಮಾಡ್ತೆ ಅಪ್ಪಗೆ ನಾನು ಒಂಜಿ ವರ್ಕ್ನು 4 ಗಂಟೆಡ್ ಮುಗಿಪಡು ಪಂಡದು 7 ಗಂಟೆಗೆ ಸ್ಟಾರ್ಟ್ ಮಲ್ತೆ ಅಂದಾಂಡ 7 ಹಿಡ್ದು ಎನ್ಮ ಒರಂಬ 10 11 ಗಂಟೆ ಮುಟ್ಟ ಎಡಿಟಿಂಗ್ ಮಲ್ತದು 11 ಹಿಡ್ದು ಪದರಾಡು ಐತ ಔಟ್ಪುಟ್ ದೆಪ್ಪರೆ ತೂ ಅಂದಿತ್ತೆ ಅವದೇತದು ಯಾನು ಒಣಸ್ಸಿಗೆ ಪೋಂತೆ ಒನಸ್ಸಿಗೆ ಪೋದು ಬತ್ತದು 2 ಗಂಟೆ ಕೂಟ ಕುಲ್ಲಿ ಅಂದಾಂಡ 1 ಗಂಟೆ ಒನಸ್ ಪೋಪುನು ಒಂಜಿ ಅರ್ಧ ಗಂಟೆ ರೆಸ್ಟ್ ಹಿಡ್ದಾಗ 2 ಗಂಟೆ ಕುಲ್ಲಿ ಅಂಡ 2 ಹಿಡ್ದು 3 4 5 ಆಜಿ ಗಂಟೆದಲ್ಲಿ ಕುಡೊಂಜಿ ಫಿನಿಶ್ ಮಲ್ತೊಂತೆ ಫಿನಿಶ್ ಮಲ್ದ ಆಯ್ನ ರೆಂಡ್ರಿಂಗ್ ಕೊರೊಂದಿಜ್ಜನ್ ಅಂದ್ರೆ ರೆಂಡ್ರಿಂಗ್ ಪಂಡ ಎಕ್ಸ್ಪೋರ್ಟ್ ಮಲ್ಪುನು ಇಡೀ ಒಂಜಿ ವರ್ಕ್ನು ಔಟ್ಪುಟ್ ತೇಪುನು ಅವು ಮಲ್ತೊಂದಿಜ್ಜಂಡು ಐಡ್ದು ಬೊಕ್ಕ ಯಾನು ಕೂಡ ಆ ಜಂಟೆಗೆ ಮುಗಿನಂದಾಂಡ 7 ಗಂಟೆ ಹಿಡ್ದು ಎನ್ಮ ಒರಂಬ 10 11 ಮುಟ್ಟ ಕುಡೊಂಜಿ ವರ್ಕ್ ಮಲ್ತೊಂತೆ ಅವು ಮಲ್ತದು ರಡ್ಡೆಲ್ಲ ಒಟ್ಟಿಗೆ ಎಕ್ಸ್ಪೋರ್ಟ್ ಮಲ್ತೊಂತೆ ಅವು ಪೂರ ಆದಾನಾಗ ನಮಗೆ 2 ಗಂಟೆ ಆವಂತು ರಾತ್ರಿ ವರ್ಕ್ ಮುಗಿನಾಗ 2 ಗಂಟೆ 2.5 ಗಂಟೆ ಮಾತಾವಂದಿತ್ತು ಐಡ್ದು ಬೊಕ್ಕ ಜೆತ್ತೊಂದಿತ್ತೆ ಐತೆ ಎಡಿಟ್ ಫುಡ್ ಮಲ್ತೊಂತ ಒಂಜಿ ಅರ್ಧ ಗಂಟೆ ಮಾತಾರ ಪಕ್ಕ ಪೋದು ಫುಡ್ ಮಲ್ತು ಬರ್ತದು ವರ್ಕ್ ಮಲ್ತೊಂತೆ ಅಂಚ ಆತು ಬಂಗ ಬರ್ತದೆ ನಾನು ವರ್ಕ್ ಮಲ್ತೇನೆ ಅಂಜನ ಶೃಂಗೇರಿಡು ಸ್ಟುಡಿಯೋಡು ವರ್ಕ್ ಮಲ್ತೆ 1 ವರ್ಷ ಮಲ್ತೆ ನಾನು 1 ವರ್ಷ ಅವೇ 150 ರೂಪಾಯಿಗೆ ಮಲ್ತೆ ಐದು ಒಕ್ಕದ ಸೀಸನ್ ಚೂರು ಜಾಸ್ತಿ ಮಲ್ಪೋಡು ಬಂಡೆ ಐಕ್ 200 ರೂಪಾಯಿ ಮಲ್ತೀರಿ ಆಂಡಲ ಮಲ್ಲೆತ್ತು ಕೊಡಲ 1 ವರ್ಷ ಬೆಂದೆ 200 ರೂಪಾಯಿಗೆ ಒಂಜಿ ವರ್ಕ್ 100 ರೂಪಾಯಿ ತಿಕ್ಕೊಂಡಿತ್ತಂಡು ಮೂಜಿ ವರ್ಕ್ ಮಲ್ತಂಡ ದಿನಟ್ಟು ಮಲ್ತಂಡ ಆಲ್ಮೋಸ್ಟ್ ಮೂಜಿ ವರ್ಕ್ ಮಲ್ಪೆರ ತೂವೊಂದೇ ಇತ್ತೆ ಓಲಾಲ ಒಂಜಿ ದಿನದ ಅದಾಲ ಹುಷಾರಿಜ್ಜಂದೆ ಅಂಚ ಬಚ್ಚಿಂಡು ಬಂದಿತ್ತು ನಾನು ಮಾತ್ರ ಒಂಜಿ ವರ್ಕ್ ಕಮ್ಮಿ ಅವಂತು ನಾತಿ ಒಟ್ಟು ಅಂಚನೆ ಮಲ್ತೊಂತೆ ಅಂಚ ಐಡ್ದು ಬೊಕ್ಕ ಎನ್ಕ್ ಪಂಡ ಐಡ್ದು ಬೊಕ್ಕ ಎಂಕ್ ಒಂದು ಆಯ್ಜಿ ಮೂಲು ವರ್ಕೌಟ್ ಆಯ್ಜಿ ಅಂಚನೆ ಮಲ್ತೊಂದಿತ್ತೆ ಅಂದ 100 ರೂಪಾಯಿ ಬೆಂದು ಯಾನು ಕಲ್ತು 30,000 ರೂಪಾಯಿ ಕೊಡ್ತು ಕಲ್ತದು ಐಕೊಂಜಿ ಬಿಲೇಜಿ ನಾನು ಬೊಕ್ಕ ಎನ್ನ ಫ್ರೆಂಡ್ ಕುಡೋ ರೀತಿ ರಾಕೇಶ್ ಬಾಲಿಗೆ ಇತ್ತಲ್ಲ ನನ್ನ ಫ್ರೆಂಡ್ ಅದೇವಲ್ಲಿ ಅವಾಗ ಎಂಕೊಂಜಿ ಪಂಡೆ ಯಾನು ಕುಡ್ಲಡ್ ಇಂಜಂಜ ಸ್ಟುಡಿಯೋ ಮಲ್ಪೆ ಬರ್ಪನಾ ಪಂಡದು ಅವಾಗ ಯಾನ್ ಪಂಡೆ ಎನ್ನ ಪಂಡ ಐಕ್ ದುಂಬಿ ಒಂಜಿ ಪ್ಲ್ಯಾನ್ ಆದಿತ್ತು ಪಂಡ ಯಾನು ಓನು ಇಂದಲ್ಲ ಮಲ್ಪೋಡು ಇಜಿಂದ ನಾವು ಅಂದಂದು ವರ್ಕೌಟ್ ಆವಂದು ಪಂಡದು ಅಂಚ ಯಾನು ಪನ್ನಾಗ ಯಾನ್ ಪಂಡೆ 1 ವರ್ಷದ ಮಟ್ಟಿಗೆ ಬರ್ಪೆ ಪಂಡೆ ಬೊಕ್ಕಲ ಅಂದೆ ಪಂಡ ಎಲ್ಲ ಫಸ್ಟ್ ಮಲ್ಪುಂಡು ಒಂಜಿ ಸಪೋರ್ಟ್ ಕೊರ್ಕ ಆಗ ಪಂಡ ಎಡಿಟಿಂಗ್ಡು ವೆಡ್ಡಿಂಗ್ ಎಡಿಟಿಂಗ್ಡು ಎಂಕ್ ಮಾತ್ರ ನಾನು ಕಲ್ತಿದ್ದೀನಿ ನಾನು ಕಲ್ತೀನಿ ಮಾತ್ರ ವೆಡ್ಡಿಂಗ್ ಎಡಿಟಿಂಗ್ದ ಮೇಯ್ನ್ ಮಾತ್ರ ಕಲ್ತೀನಿ ನಾವು ರವಿ ಅಣ್ಣ ನಡೆದೇ ಕಲ್ತೀನಿ ಅರೆ ಎಂಕ್ ಆಲ್ಮೋಸ್ಟ್ ಆಯ್ತಾ ವೆಡ್ಡಿಂಗ್ ಎಂಚ ಎಡಿಟಿಂಗ್ ಮಲ್ಪೋಡು ಪಂಡದು ಬೊಕ್ಕ ಯಾನೇ ಕಲ್ತೊಂದು ಪೋಯಿನಿ ಬಟ್ ಬೇಸಿಕ್ ಅದು ಎಂಕಾರ ಕಲ್ಪದು ಕೊರಿಯರು ಥ್ಯಾಂಕ್ ಯು ಸೋ ಮಚ್ ರವಿ ಶೃಂಗೇರಿ ಅರೆಗೆ ಮಸ್ತ್ ಥ್ಯಾಂಕ್ಸ್ ದೇವನ ಸಪೋರ್ಟ್ ಕೊಡ್ತೀರಿ ಮಸ್ತ್ ಅಂಚ ಅದು ನಮ್ಮ ಮರಪೆರ ಬಲ್ಲಿ ಹಾಕ್ಲೇನು ಐಡ್ದು ಬೊಕ್ಕ ರಾಕೇಶ್ ಬಾಲಿಗ ಎನ್ನ ಫ್ರೆಂಡ್ ನಮ್ಮ ಕುಡ್ಲಡ್ ಇತ್ತೆಲ್ಲ ಫೋಟೋಗ್ರಾಫರ್ ಅದು ವರ್ಕ್ ಮಲ್ತೊಂದುಲ್ಲೇರು ಆಯನಾಗಿಲ್ಲಡಿ ಯಾನು ಸ್ಟೇ ಆದು ವರ್ಕ್ ಮಲ್ತೊಂದಿತ್ತೆ ಒಂದು ಸಿಸ್ಟಮ್ ಪಾಡಿ ಒಂಜಿ ಕ್ಯಾಮರಾ ಪಾಡಿ ಆ ಕ್ಯಾಮರಾಡು ಶೂಟ್ ದೆಪ್ಪೆರಲ್ಲ ಯಾನು ಅವೇ ಕ್ಯಾಮರಾಡು ಕಲ್ತೀನಿ ಬಟ್ ಸ್ಟಾರ್ಟಿಂಗ್ ಕ್ಯಾಮ್ರಾ ವರ್ಕ್ಲ ದಾಲ ಗೊತ್ತಿಜ್ಜಂದೆ ಬಟ್ ಎಡಿಟಿಂಗ್ ಮಾತ್ರ ಕಲ್ತೀನಿ ಕ್ಯಾಮ್ರಾ ವರ್ಕ್ದ ಬಗ್ಗೆ ದಾಲ ಮಲ್ಲ ನಾಲೆಜ್ ಇಚ್ಚಾನು ಚೂರು ನಾಲೆಜ್ ಇತ್ತು ನಾತಿ ಕಾಯಿ ಕ್ಯಾಮ್ರಾದ ಇತ್ತದು ಅವೇ ಕ್ಯಾಮ್ರಾಡು ನಮ್ಮ ಎಂಚಿನ ಆಪನ ಹಿಂದೆತ್ತೊಂದು ಬರೋಂತಾನೆ ಬೊಕ್ಕ ಎಡಿಟಿಂಗ್ ತೂಕ ಅಂಚೆ ಎಡಿಟಿಂಗ್ ಪೂರ ಮಲ್ತೆ ಕಲ್ತದೆ ಬೊಕ್ಕ ಈ ಯೂಟ್ಯೂಬ್ ಮಾತ ಬೊಕ್ಕ ಗೊತ್ತಾಯಿನಿ ಯೂಟ್ಯೂಬ್ ಮಾತ ಇಂಚಿನ ಮಾತ ಟ್ಯುಟೋರಿಯಲ್ಸ್ ಉಂಡು ಅವು ಉಂಡು ಯೂಟ್ಯೂಬ್ ಮಾತ ನಾಡ್ದೇ ಬೊಕ್ಕ ಕ್ಯಾಮ್ರಾದ ಬಗ್ಗೆ ಕಲ್ತೊಂದು ಬತ್ತೆ ಅಂಚೆ 1 ವರ್ಷ ಅವಳು ವರ್ಕ್ ಮಲ್ತೆ ಎಡ್ಡೆ ಸಪೋರ್ಟ್ ಕೊಡ್ತೆ ಎಂಕ್ ಅಂಚ ಆಯನ ವರ್ಕ್ ಇತ್ತು ಆಯನ ವರ್ಕಲ್ಲ ನಮ್ಮ ವರ್ಕ್ ಇತ್ತು ನಮ್ಮ ವರ್ಕಲ್ಲ ಕೊನ್ನೋದು ಮಲ್ತೊಂದಿತ್ತೆ ಅಲ್ಪನೆ ಅಂಚ ಅದು 1 ವರ್ಷ ಆಯಿ ಬೊಕ್ಕ ನಾನು ಪಂಡೆ ಎಂಕ್ ಇಂಚ ಊರುಡೆ ಒಂಜಿ ಸ್ವಂತ ಅದು ಎಲ್ಲಿ ಅಂಜಿ ಸ್ಟುಡಿಯೋ ಮಲ್ಪೋಡು ಆಸೆ ಉಂಡು ಅಂಚ ಅದು ನಾನು ಸ್ಟುಡಿಯೋ ಮಲ್ಪೋಯೆ ಅಂಚ ಐಡ್ದು ಬೊಕ್ಕ ಊರಿಗೆ ಬರ್ತದು ಒಂಜಿ ಫ್ಯಾನ್ಸ್ ಇತ್ತಂತ ಎಂಕ್ಲ ತುಂಬು ಅವೇ ಫ್ಯಾನ್ಸ್ ಇದ್ದ ಪಿರಾವುಡು ಎಲ್ಲೆಡು ಒಂಜಿ ಸಿಸ್ಟಮ್ ಪಾಡ್ದು ಮಲ್ತೀನಿ ಪಂಡ ಅಲ್ಪ ವರ್ಕ್ ಶೃಂಗೇಡು ವರ್ಕ್ ಮಲ್ತಿನ ಕ್ಯಾಶ್ ಒರಿಪಾದು ಅಂಚ ಕುಡ್ಲಾಡ್ ವರ್ಕ್ ಮಲ್ತಿನ ಕ್ಯಾಶ್ ಒರಿಪಾದು ಒಂಜಿ ಸಿಸ್ಟಮ್ ಮಲ್ತಿನ 1,30,30,000 ರೂಪಾಯಿ ಫಸ್ಟ್ ಸಿಸ್ಟಮ್ಗೆ ಏನು ಪಾಡಿಯೆ ಅಂತೆ ಕಾಸು ಚೂರು ಬೇತೆ ಮಾತ ಕೇಂದೆ ಬಟ್ ಆಯ್ಕೆ ರಾಕೇಶ್ ಬಾಲಿಗ ಎಲ್ಲ ಹೆಲ್ಪ್ ಮಲ್ತೆ ಎಂಕ್ ಅಂಚ ಒಂಜಿ ಸಿಸ್ಟಮ್ ಮಲ್ತೆ